ಹಲೋ ನಮಸ್ಕಾರ ಗೈಸ್ ವಿಷಯ ಬಂದಾಗ ನಿಕಲಿಗೆ ನೀನೊಂಜಿ ಒಂದು ನಮ್ಮ ಸ್ಟೇನ್ಲೆಸ್ ಬೀನ್ ದೆಪ್ಪುನ ಒಂಜಿ ವೀಡಿಯೋ ತೋಜಾವೆ ಇನಿ ವೀಡಿಯೋ ಮಲ್ಪಾರೆ ಮಂಡೆ ಬೆಚ್ಚಜ್ಜಿ ನಮ್ಮೊಟ್ಟಿಗೆ ವೀಡಿಯೋ ಮಲ್ಪಾರೆ ಮಿಸ್ಟರ್ ದೀಕ್ಷಿತ್ ಕುಲಾಲ್ ಬೋಲ ಬೈದೇರು ಅವರೊಂಜಿ ಕೊಡೊಂಜಿ ಗೋಡುಗೆ ಶಿಫ್ಟ್ ಮಲ್ಪಾರೆ ರೆಡಿ ಮಲ್ತೊಂದುಲ್ಲೇರು ಒಂದು ಲಾಸ್ಟ್ ಟೈಮ್ ವೀಡಿಯೋ ಮಲ್ತದ್ದು ಶಿಫ್ಟ್ ಮಲ್ದಿನ ಗೋಡು ಒಂದೆಟ್ಟು ಕುಲ್ದುಜಿ ಹನಿ ಕುಲ್ದುಜಿ ದಯ ಕುಲ್ದುಜಿ ಬಂದಾಗ ಈಗ ಒಂಚೂರು ಚನಿಲ್ ಮತ್ತು ಅಟ್ಯಾಕ್ ಮಲ್ತದ್ದು ಕುಲ್ದುಜಿ ಆ್ಯಂಡ್ ಈ ಸಲ ಫುಲ್ಲು ಕುಲ್ಲ ಹೊಡೊಂದು ಮತ್ತು ಪ್ಲ್ಯಾನ್ ಹೊಡೋಲ್ಲ ಒಂದು ವೀಡಿಯೋನ ಫುಲ್ಲು ತೂಲಿ वीडियो में इष्ट लाइक मल्पले शेयर मल्पले पोईते नम देपुक बस नम सुरकु तूवोडु नेट अनि आतने इद्दांडु ಎಂಚ ತೂವೋಡು ಬನ್ನಗು ನೆ ನಿಲ್ಕು ತೂವರಾಪುಜಿ ಜಸ್ಟ್ ಬೆರ್ತು ತೂವೋಡು ಒಂಚೂರು ಒಂದು ದುನ್ನೊಂಡು ಅಂತ ಅದು ನೆಟ್ಟ ಹನಿ ಇಪ್ಪುಂದೊಂಜಿ ಹೋಪು ಬೊಕ್ಕ ಮೈನ್ ಅದೇನ ಬನ್ನಗ ಒಂದೊಂದು ದೆಪ್ಪುನಗ ನಮ್ಮ ಮುಂದೇನುಂಡು ಒಂದೊಂಚೂರು ಜಾಗ್ರತೆ ಎದ್ದುಗೋಡು ಒಂದು ಡ್ಯಾಮೇಜ್ ಅನ್ನೋದು ತೊಂದರೆ ಇಜ್ಜಿ ಅಂದ್ರೆ ಜಾಗ್ರತೆ ಇತ್ತಂಡ ಯಾಕೆಲ್ಲ ಕೊಂತ ಬೇಲೆ ಮಲ್ಪನ ಕಮ್ಮಿ ಹಾಕೊಂಡು ನಾನು ಓಪನ್ ಮಲ್ಪುಗ ಎಂಜಾಂಡು ತೂಕ ಸೌಂಡ್ ಗೆಲ್ಲಿ ಗೈಸ್ ಉಯ್ಯಾನೊಂದು ಮಂಡೆ ಇತ್ತ ಪತ್ತರ ಸುರ ಹಾಕೊಂಡು ಅಂತೆ ಬರ್ತದೆ ನಿಕ್ಕು ಅಂದ ಅಗ್ಗಿಜ್ಜ ಜಸ್ಟ್ ಪತ್ತು ಮಾತ್ರ ಕೆವಿತಲ್ಲ ಇವತ್ತು ಹೋಗಿ ಪಾಪ ಇಕ್ಲಿ ದಾದ ಮಾಡ್ತಾರೆ ಸುರು ರಾವಾರ ಸುರಾಂಡು ಇಂಚು ಮನೆ ಬತ್ತಿ ಅವಲೇರ ಇನ್ನು ಅಜ್ಜರೇ ಬತ್ತು ಆ್ಯಕ್ಚುಲಿ ವೀಡಿಯೋ ತೆಪ್ಪನಾರಿ ನೆಕ್ತ ವಿಷಯ ಗೊತ್ತಿಜ್ಜಿ ವೀಡಿಯೋ ತೆಪ್ಪನಾರು ಅಂತ ಎತ್ತೊಂದುಲ್ಲೇರಿ ಒಂದು ಭಯಂಕರ ಉಂಡಿ ಇವಾಗ ಫುಲ್ ರಿಯಾಕ್ಷನ್ ತುಲೆ ಗೈಸ್ ಬೇನುದೆ ನಾಲ್ ಆಪಜಿಂದು ಗೊಡ್ಡೆ ಹಚ್ಚಡಿ ಮಲ್ಪುಣ್ಯ ಬಸ್ ಒಂದು ಏನೋ ಬಣ್ಣಗ ಅಗ್ಗಿಂಡ ಆತ್ಮಲ್ಲ ಡ್ಯಾಮೇಜ್ ಆಪಿಜಿ ಇಂದೇನೋ ಬಣ್ಣ ಮೂಂಕುದಲ ಮತ್ತು 100 ಆತಿ ಸ್ಪೈಡರ್ ಮ್ಯಾನ್ ಅಂದ್ರೆ ರಗಾಲೇಜ್ ಯಸ್ ಆ್ಯಕ್ಚುಲಿ ಈತ್ ಮಂತ್ ನಾಂಡಿ ಅಲ್ಲೇ ಹನಿ ಹನಿ ಅಡ್ಡಂಡಿ ಬೈದಂಡಿ ತುಲೆ ಗಾಯ್ಸ್ ಅಡ್ಡ ಹನಿ ಬೈದನ್ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡಿದ ಎಲ್ಲ ಜಾಸ್ತಿ ಉಂಡು ಗೈಸ್ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡಿದ ಎಲ್ಲ ಜಾಸ್ತಿ ಉಂಡು ನೆಕಲ ಮಾತ್ರ ಉಪದ್ರ ಬಾರಿ ಜೋರ ಅಂಡಿ ಈತು ವರ್ಷ ಈತು ಜೋರು ಇತ್ತಿಜ ಈ ವರ್ಷ ಗೋಣಿ ಬೈದೆ ಅಂದೆ ನಂದು ಈತು ಜೋರು ಉಪ್ಪುನು ಈತು ವರ್ಷ ನೆಕಲಿಂದ ಎತ್ತದು ಬಕ್ಕ ಮಲ್ತೊಂದು ಇತ್ತೀನಿ ಅಣ್ಣ ಮಸ್ತ್ ಹನಿ ಉಂಡು ನಮ್ಮ ರಬರಪ್ಪ ದೆಪ್ಪುಗ ಒಂದು ವೀಡಿಯೋ ಮಲ್ಪನ ಟೈಮ್ ಆಯ್ತು ಎನ್ನ ಕೆಬಿತಲ್ಲ 400 ಉಂಡು ಮಾರೆ ನೋ ಇಂಚು ಬಲ ಆಮೇಲೆ ಬಲ ಗ್ರಾಮ ಹಿಡ್ದು ಅನಿಕ್ ಲಾಪು ಜಾನ ಬೇಸ್ ಇರಲೆ ನಿಕಲ್ ಮಲ್ ತೂವಲಿ ಒಂದೇ ಹನಿ ಒಂದಕ್ಕೆ ಜೇನೊಂದು ಮನ್ಪುನು ಒಂದೇನೋ ತಗೊಂದಿಲ್ಲ ಒಂದು ಹನಿ ಒಂದಕ್ಕೆ ವ್ಯಾರಂಟಿ ಏತು ಬಂದಾಗ 1000 ಕೋಟಿ ವರ್ಷ ಒಂದು 7 ವರ್ಷ ಅಂಡಲ್ಲಿ ದಾಲ್ ಹಾಪಿಜಿ ಒವೇ ರೀತಿ ಒಂದು ಪ್ಯೂರಿಫೈ ಮಲ್ಪಂದ ದಿಂಡ ಪ್ಯೂರಿಫೈ ಮಲ್ತದಿಂದ ಹಾಲು ಹಾಪು ಒಂದೊಂದು ಮಸ್ತ್ ಪ್ಯೂರ್ ಹನಿ ಒಂದಕ್ಕೆ ಎಂತ ಕೆ ಜಿಗೆ ರೇಟ್ ಉಪ್ಪು ಬಂದಾಗ ನಾರ್ಮಲ್ ಅದು ಮಾರ್ಕೆಟೆಡ್ ನೆಕ್ ಒಂಜಿ 2000 ಹಿಡ್ದು 10,000 15,000 ಅಂಚ ಹಾಕೊಂಡು ಒಂದು ಮೆಡಿಸಿನಲ್ ಹನಿ ಬಂತ ಈ ಕುರಿತು ಎನ್ನಾರು 300-400 ರೂಪಾಯಿ ತಿಕ್ಕೊಂಡು ಅವು ಡಿಪೆಂಡ್ ಅಪಾನ್ ಮಾರ್ಕೆಟ್ ನಮ್ಮ ಎಂಚ ಮಾರ್ಕೆಟ್ ಮಲ್ಪ ಐತೆ ಮಿತ್ತು ಡಿಪೆಂಡ್ ಆನ್ಲೈನ್ ಪ್ರೈಸ್ ಬೋರ್ಡ್ ಅಂಡ ತೂವಲಿ ನಿಕುಲಿ ಎತ್ತೊಪ್ಪುನಂದು ಅಡ ಮೂಲ ಅಗ್ಗಿನೆಟ್ಟು ಮಾರೆ ಪಾತೆ ಆಪುಜಿ ಅಯ್ಯೋ ಮರ ಸಂತೆಲು ಗ್ಯಾಸ್ ನಾಮೆತ್ತೆ ಅವನೇನು ಬೆಪ್ಪುಗ ಬಲೆ ಅಂಚು ಬಲೆ ಇದು ಸಮಯ ಅಗ್ಗಿ ಅಂಜಿರಿ ನೀ ಅಗ್ಗಿ ಒಂದಿಲ್ಲ ಇಕ್ಲೆ ಬಾರಿ ಬೆಚ್ಚುಂಡಿ ಅಗ್ಗಿಂಡಿ ಏತಾಗಿ ದಂಡಿಗೆ ಎದರಲಿಲ್ಲ ದಾಲಿಗೆ ಎದರಲಿಲ್ಲ ಎದರು ಡಾಪಡ ಅಂತ ಪಿಡಲ್ಲ ಓಕೆ ಆಯ್ತಂತ ಕಮ್ಮಿ ಅಂಡಿ ಚುಚ್ಚುನ ಗ್ಯಾಸ್ ನೆಕುಲ್ ಮೂಲ ಪಾಪ ಬಂಗ ಬಾತು ಸಂಗ್ರಹಣ ಮಲ್ದಿನ ನಮ್ಮ ಮೂಲ ಮನುಷ್ಯರು ದೆತ್ತು ಯೂಸ್ ಮಾಡ್ತೊಂದಿಲ್ಲ ಬಾರಿ ಎಡ್ಡೆ ಉಂಡಿ ರಾತ್ರಿ ಪಜ್ಜಿಲ್ಲ ಬೆಂಕಿನ ಐಕಲು ಏತು ಬಂಗ ಬತ್ತು ಉಪ್ಪಾತ ವೇಸ್ಟೇ ಐಕಲು ಏತು ಮಂತನ
ಐಕೆ ಒಂದು ಕಾಸು ಜಾಸ್ತಿ ಮಲ್ತಿವರೆ ಬೆಲ್ವೆ ಅನ್ಪುಡು ಕಾಸು ಮಲ್ತದ ಒಂದು ದೀತತೆ ಅಕೌಂಟ್ ಉಂಟಲ್ಲ ಇಂಚೇನು ಏರಣ್ಣಲ್ಲ ಮತ್ತು ಮೂಜಿನ ವ್ಯಕ್ತಿ ಪತಂಬು ಒಪ್ಪಿ ಈಗ ಏತು ಬೋರ್ಡು ಆತು ಬೇನೋಡು ಆತು ತಿನ್ನೋಡು ಗೇಸ್ ವಿಷಯನ ಬಂದಾಗ ಯಾಕಂದ್ರೆ ಲೈಫ್ ಟೈಮ್ ಉಪ್ಪುಂಡು ಖಾಲಿ ಅಲ್ಪ ದಿನಕ್ಕೋಸ್ಕರ ಈತು ಮತ್ತು ನೀನು ಒಟ್ಟು ಮತ್ತು ನಾವು ಮಕ್ಕಳು ಯಜಮಾನಗೋಸ್ಕರ ಕೊರಂದಿಲ್ಲ ನಿಗಲು ತೂವಲಿ ಹೆಂಗೋಸ್ಕರ ಬೆಂಡ್ರೆ ಸಾರ ಜನರಲ್ಲೇ ಇರ್ಬೋದು ಮಕ್ಕಳು ಮತ್ತು ಹೆಂಗೋಸ್ಕರ ಬೆನ್ಪುಂಡು ದಾಲ 1 ರೂಪಾಯಿ ಸಂಬಳ ಕೊರಂದೆ ಬೇನೊಂದುಲ್ಲೇರು ಅದು ಎಲ್ಲಿ ಕಟ್ಟು ಕೊಡ್ತೀನಿ ಇರದ ಎಲ್ಲಿ ಕಟ್ಟು ಕೊಡ್ತೀನಿ ಇರದ ಆಹಾ ಅಂದ ಸ್ವಾದ ಲೆಟ್ ಮೀ ಟೇಸ್ಟ್ ಗ್ಯಾಸ್ ನಮ್ಮೊಂದು ಹೊಸ ಗೂಡು ಶಿಫ್ಟ್ ಮಾಡ್ತಂದಿಲ್ಲ ಒಂತೆ ತೆತ್ತಿ ಅವಿತ್ತೆ ಕೊಂಜ ಒಂದು ಏನೋ ತೊಂದಿಲ್ಲ ಒಂದು ತೆತ್ತಿ ಒಂದು ಜಸ್ಟ್ ಒಡಪೆರತ್ನ ತೆತ್ತಿ ಒಂದೇನು ಪಾಡೋಡು ಒಂದೇ ಮತ್ತೆ ಪಾಡ್ನ ಜಾಗ್ರತೆ ಬೋಡು ಪಂಡ ನಿಕ್ಕಳು ಕರೆಕ್ಟ್ ಏನಪ್ಪ ಒಂದೆಟ್ಟು ಪಾಡೋಡು ಜಸ್ಟ್ ಒಂದು ತೆತ್ತಿಲೇನು ಪಾಡೊಚ್ಚಿ ಒಂದೆಟ್ಟು ರಾಣಿ ನಮಕ್ ನಾಡ್ರೆ ಬಂಗ ಇಂಚಿಕನ ದಾಲ್ ಆಪುಜಿ ಮಾರೆ ಪೋಡಚ್ಚಿ ಒಂದೆಟ್ಟು ನಮಕ್ ರಾಣಿ ನಾಡ್ರೆ ಬಂಗ ಒಂದೆಟ್ಟು ಮನಿ ರಾಣಿ ತಿಕ್ಕಂಡು ನಮಕ್ ರಾಣಿನ ಪಾಂಡ ರಪಕ್ಕ ಹಾಕೊಂಡು ಅದಕ್ಕೋಸ್ಕರ ಏನು ಮಲ್ಪೋಡು ಬಂದಾಗ ರಾಣಿ ಕೋಶ ಅಂದುಪ್ಪು ಈ ರಾಣಿ ಕೋಶ ಏನೋ ಬಂದಾಗ ಈ ಒಂತೆ ತೆತ್ತಿಲೇಡು ಇತ್ತಿನ ತೆತ್ತಿಡು ಮಲ್ಲ ತೆತ್ತಿಂಡು ಅವೇನು ನಾಡ್ದು ಐಕೆ ಶಿಫ್ಟ್ ಮಲ್ತುಂಡ ಆ ಜನಿಗೆ ಒಂದು ಏನೊಂದು ಹನಿ ಐಕುಳು ರಾಯಲ್ ಜೆಲ್ಲಿ ಕೊರ್ದು ಅವೇನು ರಾಣಿ ಅದು ಮಲ್ಪುಂಡು ಅವು ಮಲ್ಪುನ ಸಾಧ್ಯತೆ ಒಂಜಿ 100 ಖಾಲಿ 30% ಮಾತ್ರ ಒಪ್ಪು ಇದು ಒಂದು ಕೂಡ 100% ಸಕ್ಸಸ್ ಆಪು ಬಂದರೆ ಅಣ್ಣ ನಮ್ಮ ನಸೀಬು ಅಲ್ಲ ಆಂಡ ಹಾಕೊಂಡು ಒಂದು ನಾವು ಮಲ್ಪುನು ಮುಲ್ತು ಓಲಿ ಇವು ಏನು ಮಾತ್ರ ವೇಸ್ಟ್ ಆಗೋದು ವಯಸ್ಸೊಂದು ಯಾಪ ಹನಿ ದೆಪ್ಪುನ ಟೈಮ್ ಬಂದಾಗ ಮಾರ್ಚ್ದು ಏಪ್ರಿಲ್ದು ಒಲೆ ದೆಪ್ಪೋಡು ಇನ್ನು ನಿಜವಾದ ಮಾರ್ಚಿಡ್ ದೆಪ್ಪೋಡು ಮಾರ್ಚಿಡ್ ದೆಪ್ಪಿಂದ ಭಾರಿ ಎಡ್ಡೆ ಮಾರ್ಚಿಡ್ ಏನಕ್ಕೆ ದೆಪ್ಪೋಡು ಬಂದಾಗ ನಮಕ್ ನನ್ನ ಏಪ್ರಿಲ್ ಮುಟ್ಟ ಮಾರ್ಚ್ ದೆತ್ತುಂಡ ಏಪ್ರಿಲ್ ಮೇಟ್ ಐಕಲೆ ಬೋಡಾಯಿನ ಮರಿಯಲೋಗ ಬೋಡಾಯಿನ ಆಹಾರನು ಐಕು ಸಂಗ್ರಹ ಮಲ್ಪ ಮುಂದಿನ ಒವೇ ಕಾರಣಗಳು ಜೂನ್ ಜುಲೈ ದೆಪ್ಪರೆ ಬಲ್ಲಿ ಜೂನ್ ಜುಲೈ ಆಗಸ್ಟ್ ದೆಪ್ಪರೆ ಬಲ್ಲಿ ಬಂದಾಗ ಅದಾಗ ಮರಕ್ಲೇಡು ಮತ್ತು ಪೂಬೋಪುಜಿ ಐಕಲೆ ಬೋಡಾಯಿನ ಮುಂದೆಕ್ಕು ಮತ್ತು ತಿಕ್ಕುಜಿ ಐಕೋಸ್ಕರ ಹಂಗಾಗಿ ನೆನಪುಡು ನೋಟ್ ಮಲ್ದಿಲಿ ಒಂದೇ ಬಗ್ಗೆ ಕಂಪ್ಲೀಟ್ ಆದ ನನ್ನ ವೀಡಿಯೋ ಅಲ್ಪೇನಿ ಕಲಿ ಯಾಕಂದ್ರೆ ಹನಿ ದೆಪ್ಪುನಾಗನೇ ವೀಡಿಯೋ ಮಲ್ಪರೆ ಹಾಕುಜಿ ಇನ್ನೊಂದು ಕೆಬಿತ್ತಲೆ ಹನಿ ಪೋತುಂಬಾರ ನನ್ನ ಕೆಬಿತ್ತಲೆ ಪೋತು ಗೂಡು ಕಟ್ಟಂದ ಒಂದೇನು ತೊಗೊಂದಿಲ್ಲ ಒಂದಕ್ಕೆ ಮಂಜೋಲ್ ಬನ್ಪ ಹಲದಿಂದು ಒಂದು ನಮ್ಮ ಪರಾಗಲು ಉಪ್ಪು ಪೂತ ಮತ್ತು ಮಕರಂದ ಪರಾಗ ಉಪ್ಪು ನಾವೇ ಮತ್ತು 19 ಕಲೆಕ್ಟ್ ಮಲ್ಪು ಒಂದು ಏನಕ್ಕೆ ಪಣ್ಣಾಗ ಒಂದು ಮಸ್ತ್ ಇಂಪಾರ್ಟೆಂಟ್ ನೆಗಲಿಗೆ ಅದಕ್ಕೋಸ್ಕರ ಒಂದೆಲ್ಲ ನಮ್ಮ ಹೊಸ ಗೂಡಿಗೆ ಶಿಫ್ಟ್ ಮಾಡ್ತೊಂದಿಲ್ಲ ಓಕೆ ಹೊಸ ಗೂಡಿಗೆ ಮೈನ್ ಬೋರ್ಡನ್ನು ಶಿಫ್ಟ್ ಮಾಡ್ತಾಂಡ್ರಿ ಹನಿಲ ಶಿಫ್ಟ್ ಮಾಡ್ದೇನು ಮನೆ ಏನತ್ರ ಕ್ಲೋಸಿಂಗ್ ಪ್ರೊಸೆಸ್ ಗ್ಯಾಸ್ ಒಂದು ನಮ್ಮ ಹೊಸತ್ ಜೇನುಗು ಒಂದು ಗೂಡು ಮಾಲ್ತೀನಿ ಆ್ಯಪಲ್ಲ ಶಿಫ್ಟ್ ಮಾಲ್ತಾ ಲಾಸ್ಟ್ ಇಯರ್ ಮಲ್ತಿತ್ತೆ ಲಾಸ್ಟ್ ಇಯರ್ಲೆಲ್ಲ ಕುಲ್ದಿತ್ತ ಚನಿಲ್ ಬತ್ತದ ಮಾತ ಜೇನು ತಿಂದು ಹೋತುಂಡು ಸೊ ಅದಕ್ಕೆ ಈ ಸಲ ಒಂಜಿ ಫುಲ್ಲು ಗಟ್ಟಿದ ಕವರ್ ಮಲ್ತು ದೀಕಂದು ಈ ಜೇನುಲೆ ನಿಜವಾದ ಪಾರ್ಟಿಷನ್ ಮಲ್ಪಿನ ಟೈಮ್ ಹೋಗಿ ಬಂದಾಗ ಆಗಸ್ಟ್ ಪಾರ್ಟಿಷನ್ ಮಲ್ಪರೆ ನಮಗೆ ಸುಲಭ ಅದಕ್ಕೆ ಇಟ್ಟು ಹನಿ ಪೂಜೆ ಜಾಸ್ತಿ ಅಂದರೆ ಅದಕ್ಕೆಲ್ಲ ಸಂಖ್ಯೆ ಜಾಸ್ತಿ ಅದುಪ್ಪುಂಡು ಸೆಪ್ಟೆಂಬರ್ ಅಕ್ಟೋಬರ್ ಟೈಮ್ ಜಾಸ್ತಿ ಅದುಪ್ಪುಂಡು ಅದು ಬಗ್ಗೆ ಒಂದು ಏನು ಹನಿ ಉಂಡು ಒಂದಕ್ಕೆ ಡ್ಯಾಗ್ ಈತು ರೇಟ್ ನಿಕಲಿದ ಔಟುಪ್ಪು ಒಂದೆಟ್ಟು ಉಪ್ಪುನ ಜೇನುಲು ಮಸ್ತ್ ಕಿಂಜ ನೆಕ್ಕುಲ್ ಪೋದು ಕಲೆಕ್ಟ್ ಮಲ್ಪುನು ಈ ನಾಚಿಕೆ ಮುಲ್ಲ ಅವಾರ್ಡ್ ತುಂಬೆದ ಗಿಡ ಅವಾರ್ಡ್ ಇಂಚಿನ ಮೆಡಿಸಿನಲ್ ಯೂಸ್ ಆಪುನ ಅಂಚಿನ ಗಿಡಕ್ಕುಲೇನ ಮಕರಂದ ಅಂಚಾದ ನೆಕಲೆಗೆ ವ್ಯಾಲ್ಯೂ ಜಾಸ್ತಿ ಬಕ್ಕೊಂದು ಮರ್ದಕ್ಕೆ ಜಾಸ್ತಿ ಯೂಸ್ ಆಪುನು ಒಂದೆಟ್ಟು ಶುಗರ್ ಲೆವೆಲ್ ಮಸ್ತ್ ಕಮ್ಮಿ ಒಂದೊಂಥರ ಎಂಚ ಬಂದಾಗ ಖಾರ ಟೈಪ್ ಟೇಸ್ಟ್ ಮಿತ್ತುರುಲ್ಲ ಅಟ್ಯಾಕಿಂಗ್ ಮಾತ್ರ ಮಿತ್ತುರುಲ್ಲ ಲೆಂಚೆ ದೀಕ ಒಂತೆ ಕೊಲ್ದಿತ್ತು ಗೈಸ್ ತೂವಲಿ ನಮಗೆ ಈತು ಜೇನು ತಿಕೊಂಡು ಒಂದೆತ್ತ ಪ್ರೈಸ್ ಎತ್ತೊಂದಿಗೆ ಗೆಸ್ ಮಲ್ಪಲೆ ಯಾವನೇ ಗೋನಾಗ 5,000 ಸೇಲ್ ಮಾಡ್ಕೊಂಡ್ಲೆ ಒಂದೊಂದು ಮೂಲಿ ಏತು ಹಾನಿ ಅಂಡಲ್ಲ ಎಂಕೆ ಸಾಧಾರಣ ಬೋಡಿ ಡೈಲಿ ತಿಂತಾರೆ ಎಸ್ನೆ ತಮಗಿಂಡೆ ಇದೆಲ್ಲ ಲಾಯ್ಕ್ ಮಾಡ್ತು ಕವರ್ ಮಾಡ್ತದೆ ನಮ್ಮ ಪ್ಯಾಕ್ ಮಾಡ್ಕೊಡು ಅಟ್ಯಾಕಿಂಗ್ ಹನಿ ಸಿಡೆ ಬೈದ ನೆಕ್ಸ್ಟ್ ಲೆವೆಲ್ ಅಟ್ಯಾಕ್ ಅವನು ಸ್ವಲ್ಪ ಕೆಬಿದುಲೇನು ಇನ್ನು ಆತಮಲ್ಲ ಜೀವ ಬಂದು ಈಟಿಗಿಂದ ಅವರೆಲ್ಲ ಪೆಟ್ಟೆಲ್ಲ ಮಾಡಿ
ಏತ ಅಟ್ಯಾಕ್ ಮಾಡುದು ಅತ್ತೆ ఉంది ಪಕ್ಕದ ಗೊತ್ತುಂಡ ఉంది ರಿಟರ್ನ್ ದೀಪಾರದ ಬೇಸಿಗೆಲ್ಲ ಒಂದು ಡೌಟ್ ಈತ ಮತ್ತು ಬ್ಯಾಗ್ ಪ್ಯಾಕಿಂಗ್ ಮಾಡ್ಕೊಂಡು ಸಿಂಪಲ್ ಆದ ಪಾತ್ರ ಬಿಡೋಲಿಲ್ಲ ಆ್ಯಕ್ಚುಲಿ ವಿಷಯ ಹಂಚಿನ ಬಂದಾಗ ಒಂದಕ್ಕೆ ಮಲ್ಲ ಸಮಸ್ಯೆನ ಬಂದಾಗ ಚನಿಲ್ದ ಎಲ್ಲಿತ್ತ ಮಾತ್ರ ಈ ಹನಿ ಏನುಂಟು ಇದಕ್ಕೆ ಜೊತೆ ಪೆಟ್ಟಿಗೆ ಕೆಲವಕ್ಕೆ ಆಟೋಮೆಟಿಕ್ ಅದು ಸ್ಮೆಲ್ ಹಿಡಿ ಗೊತ್ತಾಗ್ತದೆ ನಾನು ಒಂತೆ ಕೊಟ್ಟು ತೂವಲ್ಲಿ ಉಡುಪಿ ಜಿನ್ನಿನ ಮರಳು ಬಿಜಿನಿಂದ ಅಂತ ಅವು ಬರ ಸ್ಟಾರ್ಟ್ ಆಗ್ತದೆ ಅಲ್ತು ಬಕ್ಕ ರಾತ್ರಿ ಮತ್ತು ಈ ಎಲಿಕೆಯನ್ನು ಬರ ಸ್ಟಾರ್ಟ್ ಆಗ್ತದೆ ಎಲಿ ಬಂದ ನಮ್ಮ ನಾರ್ಮಲ್ ಎಲಿ ಅಥವಾ ಉದ್ದ ಮುಸುಂಟದ ಎಲಿ ಅವು ಅಲ್ತು ಬಕ್ಕ ಪಗೆಯಲ್ಲಿ ಏನೋ ಬಂದಾಗ ಚನಿಲ್ದ ಸಮಸ್ಯೆ ದೂರ ಆಗ್ತದೆ ಅದಕ್ಕೋಸ್ಕರ ನಮ್ಮ ಏತಾಪುನ ಆತು ಚೂರ್ಲ ಗಾಳಿ ಬಿಡಂದೆ ಪ್ಯಾಕ್ ಮಾಡ್ತಂಡೆ ಎಡ್ಡೆ ಒಂಜಿ ವೇಳೆ ಒಂಜಿ ಚೂರು ಗಾಳಿ ಬಿಡ್ಪುನಂತ ಮುಂಜಿ ನಮ್ಮತ್ತೆ ಗ್ಯಾಪ್ ಮಾಡ್ತಂಡ ಈ ಜೇನುಲು ಇಂಚ ಬತ್ತದ ಮತ್ತು ಕಟ್ಟರೆ ಸರು ಮಲ್ಪುವ ಒಂದೇನ ಬನ್ನಗ ಐಕುಲೆ ಪ್ಯಾಕ್ ಮಲ್ಪುನು ಇಂಚ ಮತ್ತು ಕಟ್ಟಂಡ ನಮಕ್ ಮಲ್ಲ ಲಾಸ್ ದೇಪಂಡ ಐಕನ ಸುಮಾರು ಟೈಮು ನೇಮ್ ಮತ್ತು ಕಟ್ಟುನ ಇಟ್ಟು ವೇಸ್ಟ್ ಆಗ್ತದೆ ಅದಕ್ಕೋಸ್ಕರ ನಮ್ಮನೆ ಫುಲ್ ಐಕಲೆ ಕವರ್ ಮಲ್ತದ್ದು ಲೈಕ್ ಮತ್ತು ಕಟ್ಟದು ಕೊರ್ಲ ಬಕ್ಕ ಎಡ್ಡೆ ಹಾಕಿ ಬಕ್ಕ ಒಂದು ಮತ್ತು ಆಲ್ರೆಡಿ ಕಟ್ಟದ ನೆತ್ತನು ಒಂದೇನ ಅಲ್ಪನೆ ಬಿಡೋಡು ನಮ್ಮ ಒಂದೇನ ಬನ್ನಾಗ ಮರತ ಮತ್ತು ಮೇಣೋಲು ಒಂದು ಮಸ್ತ್ ಸ್ಟ್ರಾಂಗ್ ಗಟ್ಟಿ ಪುಂಡು ನಮ್ಮತ್ತೆ ಗೂಡದ ಕಿರ್ತಿದ್ದ ಹನಿ ಏನಂಡು ನಮ್ಮ ತೆತ್ತದಾಂಡು ಉನ್ನೆತ್ತ ನೆಕ್ಸ್ಟ್ ಪ್ರೊಸೆಸ್ ಏನಪ್ಪ ಅನ್ನಗ ಉನ್ನೇನು ನಮ್ಮ ದೊಂಬುಡು ದಿವೋಡು ದೊಂಬುಡು ಒಂಜರೆ ಗಂಟೆ ದಿಂದ ಒಂದು ಆಟೋಮೆಟಿಕ್ ಅದು ಫುಲ್ಲು ಉಂದಾಪು ಅಲ್ದ ಪಕ್ಕ ನೆಕ್ಸ್ಟ್ ಏನಪ್ಪ ಅನ್ನಗ ಉನ್ನೇನು ಬೆಚ್ಚ ಮತ ಮಲ್ಪುನ ಸೀನಿಜ್ಜಿ ಕೆಲವೆಟ್ಟು ಕಡೆಟ್ ನೀರ್ದ ನಡುಟು ಒಂದು ತೋಪುದಿದ್ದು ಬೆಚ್ಚ ಮಲ್ತದ್ದು ಲಾಂಗ್ ಟರ್ಮ್ ದೀಪನ ಅಂಚಿ ಕೆಲವು ಏರಿಯಾಲ್ ಸಿಸ್ಟಮ್ ಉಂಡು ಅಂಡ್ ಈ ಹನಿ ನಂಚ ಮತ ದೀಪನ ಸಿಸ್ಟಮ್ ಇಜ್ಜಿ ಉನೇನು ನಿಕಲ್ಡ ಸಾಧ್ಯ ಎತ್ತಂಡ ಮನ್ನದ ಮನಿದಲ್ಲ ಬಾಯಿ ದೀಪನ ಮನ್ನದ ಈಗಿನ ಗ್ಲಾಸ್ ತ ಕುಪ್ಪಿ ಹಿಡಿದಿಂದ ಮಸ್ತ್ ಎಡ್ಡೆ ಇವಾಗ ಪ್ಲಾಸ್ಟಿಕ್ ಬಾಟಲ್ ಎಲ್ಲ ಪಾಡಲ್ಲಿ ಬಾಯಿ ನಂಜಿ ಗಟ್ಟಿ ಮುಚ್ಚಿದಿ ಇಲ್ಲಿ ಒಂದೆತ್ತ ಎಕಡೆ ಬನ್ನಿ ಅಂಚನೆ ಏನಪ್ಪ ಒಂದಕ್ಕೆ ಎಕ್ಸ್ಪೈರಿ ಡೇಟ್ ಒಂದು ದಾಲೆಜ್ಜಿ ನಿಕಲೆ ಮಸ್ತ್ ಟೈಮ್ ಬರ್ಪುಂಡು ಬ್ಯಾಗಿ ದಾಲೆಜ್ಜಿ ಬಂದಾಗ ಒಂದಕ್ಕೆ ಒಂದು ಟೈಪ್ ಒಂದು ಆ್ಯಸಿಡ್ ಉಪ್ಪುಂಡು ಈ ಆ್ಯಸಿಡ್ ಬಂದಾಗ ಏನ ಬಂದ ಅದಕ್ಕೆ ಎಂಚ ಪವರ್ ಬಂದಾಗ ನಿಕಲು ನೀರಿದ ಅಂಶ ಬೂರಿ ಬೆಟ್ಟಿಗೆ ಅವು ಐತೊಟ್ಟಿಗೆ ಮಿಕ್ಸ್ ಆದು ಅವು ಪೋಪುಂಡು ಅಂಚದೊಂದು ಹಾಲಾಪುಜಿ ಬಕ್ಕ ಜೇನು ಒಂದೆಟ್ಟು ಒವೇ ಕಾರಣಗಳ ಪುರಿ ಆವಾಡು ಊಲ ದಾಲ ಆಪುಜಿ ಓಕೆ